ನಮಸ್ಕಾರ ಯಾನ್ ನಿಕ್ಲಾ ಮೋಕಿದ ದೀಕ್ಷಾ ಓಕೆ ದಾದ ಬಣ್ಣ ಪ್ರತಿ ಸರ್ತಿ ನಿಕ್ಲೆದ್ರು ಬಂದಾಗ ಒಂಜೊಂಜಿ ಮೂವಿದ ಬಗ್ಗೆ ಪನ್ನೊಂದು ಬರ್ಪ ಸೊ ಎಂಟರ್ಟೈನ್ಮೆಂಟ್ ಅನ್ ಬರ್ತನ ನಮ್ಮ ತುಳುನಾಡು ಐಕ್ದಾದ ಕಮ್ಮಿ ಉಂಡ ಐಜಿ ಸೊ ಪ್ರತಿ ಸರ್ತಿನ ಒಂಜಿ ಕಾಮಿಡಿದ ಮೂವಿ ಆವಡು ಅಥವಾ ದಾದನ ಒಂಜಿ ಸ್ಪೆಷಲ್ ಸ್ಟೋರಿದ ಒಟ್ಟಿಗೆ ಒಂಜಿ ಮೂವಿನ ಪಾತ್ರ ನಿಕ್ಲೆದ್ರು ಬರ್ಪ ಬಟ್ ಇನ್ನಿಲ ಒಂಜಿ ಅಂಚಿನನೆ ಒಂಜಿ ಸೂಪರ್ ಟೆಲಿ ಮೂವಿ ತುಳು ಟೆಲಿ ಮೂವಿ ರಿಲೀಸ್ ಆವೊಂದುಂಡು ಸೊ 12th ಸೊ ಆ ಮೂವಿದ ಟೀಮನ್ ಪಾತ್ರ ನಿಕ್ಲೆದ್ರಿಗೆ ಬರೋದಿಲ್ಲ ಟೀಮ್ ದ ಪುದರ್ ಸೊ ಮೂವಿ ದ ಪುದರ್ ನಿಕ್ಲಿ ಪನ್ಪುನ ದುಂಬು ಐತ ಉಲೈ ಒಂಜಿ ಮಸ್ತ್ ಸ್ಟೋರೀಸ್ ಉಪ್ಪುಂಡು ಸೊ ಮಸ್ತ್ ಜರ್ನಿ ಉಪ್ಪುಂಡು ಆ ಮೂವಿದ ಪಿರೋಡು ಮಸ್ತ್ ಒಂಜಿ ಏತೋ ಒಂಜಿ ಕಥೆಲು ಉಪ್ಪುಂಡು ಒಂಜಿ ಏತೋ ಒಂಜಿ ಕಾರಣ ಆದುಪ್ಪು ಏತೋ ಒಂಜಿ ಭಾವನೆ ಆದುಪ್ಪು ದಾದನ ಒಂಜಿ ಸ್ಟೋರಿ ಉಪ್ಪುಂಡು ಸೊ ಐತ ಬಗ್ಗೆ ಪುದರ್ನ ಪಂತದ ಇಂಚ ಮೂವಿ ಅನ್ನು ನಿಕ್ಲೆದ್ರಿಗೆ ಯಾನ್ ಪನ್ಪಿನ ಬದಲು ಸೊ ಆ ಟೀಮ್ ಎಂಕ್ಲೊಟ್ಟಿಗೊಂಡು ಓಕೆನಾ ಸೊ ಯಾನ್ ಪಂಡ ಆತು ಕಡಕಾದು ಪೂಜಿ ಸೊ ಟೀಮ್ ನೊಟ್ಟಿಗೆ ಪಾತಿರ್ಗ ಯಾನ್ ಏತಂದು ಪಾತಿರ್ನು ಯಾನ್ ಈತ್ ಪಾತಿರ್ನ ಯಾವ ಟೀಮ್ ಬಕ ಎನ್ನನೆ ತೂಂದುಲೇರೆ ಸೊ ಅಕ್ಲಡನೆ ಪಾತಿರ್ಪಾಗ ಸೊ ಲೆಟ್ಸ್ ವೆಲ್ಕಮ್ ಅವರ್ ಟೀಮ್ ಭೈರವಿ ನಗರ ವೆಲ್ಕಮ್ ಸರ್ ವೆಲ್ಕಮ್ ಮ್ಯಾಮ್ ಸೊ ಎಂಕ್ಲೊಟ್ಟಿಗೆ ಡೈರೆಕ್ಟರ್ ಉಲ್ಲೇರು ಅಂಚನೆ ಹೀರೋಯಿನ್ ಉಲ್ಲೇರು ಅಂಚನೆ ಪ್ರೊಡ್ಯೂಸರ್ಸ್ ಉಲ್ಲೇರು ಕಮ್ಮ ಮೇನ್ ವಿಲನ್ ಆದುಲ್ಲೇರು ಸರ್ ಬಟ್ ವಿಲನ್ ಲಕ ತೋಜರ್ ಸರ್ ಇರು ಮಸ್ತ್ ಸೈಲೆಂಟ್ ಆದುಲ್ಲೇರು ಓಕೆ ದಾಯಿ ಒಂದು ಭೈರವಿ ನಗರ ಪುದರ್ ದಾದಿಕ್ ಇಂಚ ಅಂದ್ಕೆ ನೋಡಿಯಾ ಆಕ್ಚುಲಿ ವಿಷಯ ಏನದ ಪಂಡ ಒಂದೊಂಜಿ 10% ಟ್ರೂ ಇನ್ಸಿಡೆಂಟ್ ಪನ್ನೊಲಿ ಒಂಜಿ ರಿಯಲ್ ಸ್ಟೋರಿ ಆತಿನವೇನ ಅವೇನೇನು ಮಲ್ತ ಪಂಡ ಆಯ್ತ 10% ಅಂಡ ಆಯ್ತ ಸುತ್ತ 90% ಎಂಕುಲೆ ಕತೆ ಮಲ್ತಿನ ಸ್ಟೋರಿ ಎಂಕಲ ರೈಟರ್ ತುಷಾರ್ ಮುಡಾರ್ ಅಂತಾರೆ ಆರವೇನು ಆಯ್ತ ಕತೆ ಸ್ಕ್ರೀನ್ ಪ್ಲೇ ಪೂರ ಸಂಭಾಷಣೆ ಡೈಲಾಗ್ಸ್ ಆರೆ ಆರವೇನು ಕಂಟಿನ್ಯೂ ಮಾಡ್ತದೆ ಆಯ್ತ ಬಗ್ಗೆ ಸ್ಟೋರಿ ಮಾಡ್ತದೆ ಎಂಕುಲ ಮೂವಿ ಮಾಡ್ತಿ ಆಯ್ತ ಬೇಸ್ಡ್ ಓಕೆ ನನಂಜಿ ಯಾನ್ ಪನ್ಪಿನ ಅಂಡ ಮೂವಿಗೋಸ್ಕರ ನಿಕ್ಲಿಂದು ನಿಂಗೆ ಮಸ್ತ್ ಖುಷಿ ಆವೊಂದುಂಡು ಬಿಕಾಸ್ ದಾಯೆ ಪಂಡ ಮೂವಿಗೋಸ್ಕರ ಎಂಕುಲು ಮೂವಿ ಮಲ್ಪೊಡು ನೇಮ್ ಮಲ್ಪೊಡು ಕಾಸು ಮಲ್ಪೊಡು ಪಂದು ಮಲ್ಲಕ್ಕೆ ಕೈ ಪಾಡು ಅಂತ ಪೋಪೆರು ಶಾರ್ಟ್ ಮೂವಿ ಮಲ್ಪೊಡು ಪಂಡ ಇಲ್ಲೇ ಮೆಟ್ಟಿಗೆ ಮಲ್ದಂ ಪೋಯಿ ಎಂಟರ್ಟೈನ್ಮೆಂಟ್ ಆವಡು ಬುಡಾಡು ಜನಕ್ಕೆ ಒಂಜಿ ರೀಚ್ ಆಂಡ ಯಾವು ಕಾಸು ಆಂಡ ಯಾವು ಆಂಡ ಒಂಜಿ ಟೆಲಿ ಮೂವಿನೇ ನಿಕ್ಲು ಈತ್ ಇಂಟ್ರೆಸ್ಟ್ ಕೊರ್ದು ಈತ್ ಹೈ ಬಜೆಟ್ ಪಾಡ್ದು ಒಂಜಿ ಮೂವಿನ ಮಲ್ತೊಂದುಲಾರು ಆ ಇಂಟ್ರೆಸ್ಟ್ಗೆ ಒಂಜಿ ಸಲಾಮ್ ಅಂಚನೆ ತುಳು ಮೂವಿಡ್ ಮಲ್ತೊಂದುಲಾರು ತುಳು ಲ್ಯಾಂಗ್ವೇಜ್ಡ್ ಮಲ್ತೊಂದುಲಾರು ಸೊ ಕ್ಯೂರಿಯಾಸಿಟಿ ಪುಟ್ಟು ನಂಚಿನ ಒಂಜಿ ಎಡ್ಡೆ ಸ್ಟೋರಿ ಅದು ಪೊಡು ಆ ಟೈಟಲ್ ಇಡೆ ಒಂಜಿ ದಾದನ ಒಂಜಿ ಉಂಡು ಪನ್ಪಿನ ಗೊತ್ತಾಪುಂಡು ಯಾನೆ ಆ್ಯಕ್ಚುಲಿ ಆಯ್ತ ಟೈಟಲ್ ನಗರ ದಾದ ಒಂದು ಭೈರವಿ ನಗರ ಒಂತ ಲೇಟೆಸ್ಟ್ ಆದುಂಡು ಬೊಕ್ಕ ಕನ್ನಡಡು ಪೂರ ಇಂಚಿನ ಟೈಟಲ್ಸ್ ಜಾಸ್ತಿ ಬಳಸೊಂದುಲೇರು ಸೊ ನೆನ್ ಪೂರ ತೂನಾಗ ಓಲೋ ಒಂಜಿ ಕಡೆ ಬೆಳವಣಿಗೆ ಆವೊಂದುಂಡು ಕಲೆ ಪಿದೈ ಬರೊಂದುಂಡು ಪಂದ ಆವೊಂದುರು ಸೊ ಮಸ್ತ್ ಖುಷಿ ಆಪುಂಡು ಯಾನಿತ್ತೆ ಆಲ್ರೆಡಿ ಕೇನ್ಯ ದಾಯೆ ಪಂಡ ಆ ಪುದರೇ ಸರ್ ದಾಯೆ ರಿಯಲ್ ಸ್ಟೋರಿ ಅಂತ ಪಂಡರು ಭೈರವಿ ನಗರ ಅಂದೆ ದಾಯೆ ಬತ್ತು ನನ್ ಕೇನೋಲ್ಯಾ ಆಕ್ಚುಲಿ ದಾದ ಪಂಡಾಗ ಆಯ್ತ ಪುದರ್ ಆಕ್ಚುಲಿ ಬೇತ ಶಾಲಿನಿ ನಗರ ಆ ಟೈಪ್ ಪುದರ್ ಇರ್ತದೆ ಆ ಊರು ಎಂಕುಲೇನ ಮಲ್ತ ಪಂಡ ಅವನು ಪುದರ್ ಚೇಂಜ್ ಮಲ್ತದ ಭೈರವಿ ನಗರ ದೀತ ಭೈರವಿ ನಗರ ದಾದ ಪಂಡ ಒಂದೊಂಜಿ ರಾ ಸ್ಟೋರಿ ಅಂತ ಪನೋಲಿ ರಿಯಲ್ ಸ್ಟೋರಿ ಅದು ರಾ ತುಳುಟ್ಟು ಒಂಜಿ ಎಂಕುಲೊಂಜಿ ಡಿಫ್ರೆಂಟ್ ಥೀಮ್ ಕನ್ನದ ಪನೋಲಿ ಫಸ್ಟ್ ಟೈಮ್ ಓಕೆ ಅವಂಜಿ ನನಕ್ಕೆ ನೋಡು ಸೊ ಪ್ರೊಡ್ಯೂಸರ್ಸ್ ಎರಡ ಪಾತಿರ್ವೆ ಅಂಚನೆ ನಾರ್ಮಲಿ ಎಂಕಲ್ ಕಾಸು ಪಾಡೋ ಪಂಡ ಫಸ್ಟ್ ಆಫ್ ಆಲ್ ಎಂಕಲ ತುಳು ಇಂಡಸ್ಟ್ರಿ ಎಂಕಲು ಒಂದೇ ವರ್ಷದ ದುಂಬು ತೂಡು ಪಂದಾಂಡ ಪ್ರೊಡ್ಯೂಸರ್ನ ಅಕ್ಕಲು ತುಳು ಮೂವಿಗೆ ಕಾಸು ಪಾಡೋಡು ಪಂಡ 10-100 ಸಲ ಯೋಚನೆ ಮಾಡ್ತಂದಿತ್ತೇರು ಬಿಕಾಸ್ ದಾಯೆ ಪಂಡ ಒಂಜಿ ಹೋಪ್ಸ್ ಉಪ್ಪುಜ್ಜಿ ಅವತ್ತಂದೆ ಪೊಸತ್ತೊಂಜಿ ಕ್ಯಾರೆಕ್ಟರ್ನು ಪೊಸ ಒಂಜಿ ಟೀಮ್ನು ಕನೋಡು ಪನ್ಪಿನ ಅಂಡ ನಿಕ್ಲೆಗ ಒಂಜಿ ನಂಬಿಕೆಲ್ಲ ಬರ್ಪುಜ್ಜಿ ದಾಯೆ ಪಂಡ ಎಂಚ ಮಲ್ಪುನು ಪನ್ಪಿನ ಇತ್ತನು ಬಟ್ ಇತ್ತೆ ಇಂಡಸ್ಟ್ರಿ ಅಂಚ ಪೋದು ವಾ ಲೆವೆಲ್ಗೆ ಒಂದುಂಡು ಪಂಡ ತುಳು ಲ್ಯಾಂಗ್ವೇಜ್ ತುಳು ಮೂವೀಸ್ ಪಂಡ ಒಂಜಿ ಕ್ಷಣ ನಮ್ಮ ಮಲಯಾಳಂ ಅವಡು ಕನ್ನಡ ಅವಡು ತಮಿಳ್ ಅವಡು ಪೂರ ಇಂಡಸ್ಟ್ರಿಲ ತಿರುಗುತ್ತು ಉಪ್ಪುಂಡು ಅಂಚಿನ ಸ್ಟೋರೀಸ್ ಬರೋನು ಬಟ್ ಇದೆ ಶಾರ್ಟ್ ಮೂವಿಗೆ ನಿಕಲು ಪ್ರೊಡ್ಯೂಸ್ ಮಾಡ್ತಂದುಲರ್ ಪಂಡ ಓ ನೀ ನಂಬಿಕೆ ಪಾಡ್ದು ಪರು ಓಕೆ ಎಡ್ಡೆ ಆ್ಯಪ್ ಉಂಡು ಪನ್ಪಿನ ಸೊ ಈರೆಗ್ ಕಾಸು ಪಾಡುನಾಗ ಯಾನು ಒಂದೇನು ಕೇನು ಕ್ಯಾಶುವಲ್ ಅದಕ್ಕೇನಂದ್ರೆ ಈರೊಂದು ಪ್ರೊಡ್ಯೂಸ್ ಮಲ್ಪೊಡು ಈ ಮೂವಿನ ಪಂದಾಂಡ ದಾಯಿ ಮಲ್ತಾರೆ ಸರ್ ಈ ಸ್ಟೋರಿಗೋಸ್ಕರನೇನ ಅಥವಾ ಈ ಟೀಮುಗೋಸ್ಕರನೇನ ಅಥವಾ ಹೊಸ ಕ್ಯಾರೆಕ್ಟರ್ಸ್ ಪೂರ ಉಂಡು ಹೊಸ ಮೋನಿಯಲನ್ನು ಪರಿಚಯ ಮಾಡ್ತಂದುಲೇರು ಎಂಚ ವಾ ನಂಬಿಕೆ ಹಿಡ್ದು ಇರು ಪ್ರೊಡ್ಯೂಸ್ ಮಾಡ್ತಾರೆ ಫಸ್ಟ್ ಕಾಸಿಗೆ ತೂದು ಮಂತ್ನತ್ತು ಅಂಡ ಎಂಟು ಬಂದ ಮೇನ್ ಬೋಡಿತ್ತು ಏನು ಬಂಡ ಆ್ಯಕ್ಟರ್ನಲ್ಲಿ ನನ್ನ ತುಳು ಇಂಡಸ್ಟ್ರಿಗಳಿಗೆ ನನ್ನ ಜಾಸ್ತಿ ಕೊರ್ಕ ಮನ್ಪುನ ಒಂಜಿ ಉದ್ದೇಶ ಒಂಜಿ ಮೇನ್ ಇಪ್ಪುನವೇ ಅಂಡ ಕಾಸದ ಎಣ್ಣೆ ದಾಲ ಅಂದಾಜು ಮಂತುದಿದೆ ಎಂದು ಬೊಕ್ಕ ಒಂಜಿ ಎಡ್ಡೆಡ್ಡೆ ಸ್ಟೋರಿ ಬಂದಾಗ ಎಡ್ಡೆಡ್ಡೆ ಮಂತೊಂದು ಎಡ್ಡೆಡ್ಡೆ ಮಂತೊಂದು ಪೋಯಿ ಮನ್ಪುನ ಒಂಜಿ ಅಗ್ಲ ಟೀಮ್ ದಗ್ಲ ಸೇರ್ದು ಅಂತ ಮಂತೆ ಬೊಕ್ಕ ನಮಕ್ಕಲ್ಲ ಒಂಚೂರು ಇಂಟ್ರೆಸ್ಟ್ ಬರ್ತದೆ ಜಾಸ್ತಿ ಮಂತೊಂದು ಪೋಯಿ ಇಂಚೆ ಉಂಡತ ನಲ್ಲೊಂಚೂರು ಪಾಡ್ಗ ಮನ್ಪುನ ಒಂಜಿ ಕಾಸು ಪಾಡೊಂದು ಪೋಯಿ ಅಂಚದ
ಈ ಲೆವೆಲ್ ಮುಟ್ಟಾಗ ಎತ್ತದ ಎತ್ತದೇ ಬಂತು ಧೈರ್ಯ ಖಂಡಿತ ನನಗೆ ನಂದು ನಾನು ಅದು ಖಂಡಿತ ಕನ್ನಡ ಒಂಜಿ ಗಾದೆನೇ ಉಂಡತೆ ಸರ್ ನಂಬಿ ಕೆಟ್ಟವರಿಲ್ಲ ಪಂದ್ ಯಾನ್ ಈ ಕ್ವಶನ್ ನೀರಿಗೆ ದಾಯಿ ಕೇಳಿ ಮೇಡ ನಾರ್ಮಲ್ ಅದು ಪ್ರೊಡ್ಯೂಸರ್ ನಕ್ಲಡ ನಿಕ್ಲು ದಾಯಿ ಮೂವಿ ಕಾಸು ಪಾಡಿಯರು ಪಂದ್ ಡೈರೆಕ್ಟ್ ಅದಕ್ಕೆ ಏನು ಜೇರಿ ಇರಲ್ಲ ದಾಯಿ ಪಂಡದ ಅದನ್ನ ಒಂದು ಏನು ಬೇರೆ ಪಂದ್ ಯಾನ್ ದಾಯಿ ಕೇಂಡೆ ಪಂಡ ಐಕೊಂಜಿ ರೀಸನ್ ಉಂಡು ಸರ್ ಈರ್ನ ಬಾಯಿಡೆ ಬರಡು ಪಂದೆ ಅನ್ನಕೇನ ಹೊಸ ಮೋನಿಲಿನ ಪರಿಚಯ ಮಲ್ಪೋಡು ಪಂದ್ ಪಂಡರು ಹೊಸ ಸ್ಟೋರಿಗೆ ಅವಕಾಶ ಕೊರಡು ಅಂತ ಪಂಡರು ಸೊ ಇಂಚ ಏತೋ ಕಾಸುಪುನ ಏತೋ ಜನ ಉಳ್ಳೇರು ಒಂಜಿ ಟ್ರಿಪ್ಸ್ಗೋಸ್ಕರ ಅವೇನು ಪಾಡ್ಬೇರು ಅಥವಾ ಒಯ್ಕೋ ಒಂಜಿ ಖರ್ಚು ಮಂದುಂಪೊಬ್ಬೇರು ಇತ್ತಿನೇನು ನಮ್ಮ ಕಲೆಗೋಸ್ಕರ ಪಾಂಡ ಏತೋ ಕಲಾವಿದರು ಪಿದಾಯ್ ಬರ್ಪೇರು ಏತೋ ಎಡ್ಡೆ ಸ್ಟೋರೀಸ್ ನನ್ನ ಅಂಚನೆ ಉಂಡು ಏತೋ ಜನ ಸಾಂಗ್ಲಿಯಾನ ಸ್ಟೋರೀಸ್ಲ ಅಂಚನೆ ಉಂಡು ಏತೋ ಎಡ್ಡೆ ಸ್ಟೋರೀಸ್ ಚಾಲಿಪೋಲಿ ಇಂಚಿನ ಏತೋ ಸ್ಟೋರೀಸ್ ಅಂಚನೆ ಬಾಕಿ ಉಂಡು ನಾನಲ್ಲ ಸೊ ಒಂದು ಪೂರ ಪಿದೆ ಬರಡು ಪಂಡ ಒಂಜಿ ಡೈರೆಕ್ಟರ್ಸ್ನಾಗ ರೆಡಿ ಉಪ್ಪೇರು ಪೂರ ಆ್ಯಕ್ಟರ್ಸ್ನಾಗಲ್ಕೆ ಏನೂನ ಓಕೆ ಪ್ರೊಡಕ್ಷನ್ ಹೌಸ್ ರೆಡಿ ಉಂಡ ಪ್ರೊಡ್ಯೂಸರ್ ರೆಡಿ ಉಳ್ಳೇರ ಬಂದು ಸೊ ಪೂರ ಪ್ರೊಡ್ಯೂಸರ್ಸ್ ನಕ್ಲಿಗೆ ಅವೇನೇ ಪನಂದ್ರೆ ಈ ವಿಡಿಯೋ ಇಫ್ ಇನ್ ಕೇಸ್ ನಿಕಲ್ ತೊಗೊಂಡಿತ್ತಂಡ ಏತೋ ಕಲೆಕಲು ಏತೋ ಭೋಜರಾಜ್ ಸರ್ ನಕಲು ಏತೋ ನವೀನ್ ಡಿ ಪಾಟೀಲ್ ಸರ್ ನಕಲು ಏತೋ ಬೋಳಾ ಸರ್ ನಕಲು ಅಂಚನೆ ಉಳ್ಳೇರು ನಾನೆಲ್ಲ ಪುಟ್ಟದು ಬರೋಂದುಳ್ಳೇರು ಅಕ್ಲಿಗೆ ಅವಕಾಶ ಬೋಡಾತೆ ಆ ಒಂಜಿ ಚಿಗುರುಗು ನಿಕಲು ನೀರು ಪಾಡೊಂದು ಪೋಂಡ ಖಂಡಿತ ನಮ್ಮ ತುಳು ಇಂಡಸ್ಟ್ರಿ ಮಲ್ಲ ಮರ ಅದು ಅಂತ ನೆಟ್ಟು ಡೌಟೇ ಇಜ್ಜಿ ಓಕೆ ಮಿಡ್ಲಿಡ್ ಹೀರೋಯಿನ್ ಕುಲ್ದೇರು ಸೊ ಆರು ನಂಜಿ ಪಾತಿರ್ದು ಬಿಡ್ಕ ಹೀರೋಯಿನ್ ಹೀರೆ ಪನ್ಲಿ ಇರ್ನ ನೇಮ್ ಪನ್ಲೆ ಸೊ ಸ್ವೀಟ್ ವಾಯ್ಸ್ ಹಿಡಿದು ಜೋರಾದ ಪನ್ಲೆ ಓಕೆನಾ ಎನ್ನ ಪುದರ್ ಸುಚಿತ್ರ ಓಕೆ ಸುಚಿತ್ರ ಈಗ ಫಸ್ಟ್ ಟೈಮ್ ಒಂದು ಇರ್ನ ಆಕ್ಟಿಂಗ್ ಎನ್ನ ಒಂದು ಟೆಲಿಮೂವಿ ಫಸ್ಟ್ ಟೈಮ್ ಓಕೆ ಫಸ್ಟ್ ಟೈಮ್ ಸೊ ನನ್ನ ಪೋನ್ ಪರ್ಬಿಡ್ಲೆ ನನ್ನ ಜರ್ನಿ ಜಸ್ಟ್ ಸ್ಟಾರ್ಟ್ ಆಯ್ನೆ ಆಗ್ತದೆ ಖಂಡಿತ ಅಂಚನೆ ಈರಿಗೆ ಈ ಮೂವಿ ಮಲ್ಪೋಡ್ ಪಂದ್ ಬತ್ತನ ಈರಿಗೆ ಎಂಚ ಅಂಡ್ ಫಸ್ಟ್ ಏನ್ ಪೂರಿಡಲ್ಲ ನಿಕ್ಕೆ ಎಕ್ಸ್ಪೀರಿಯನ್ಸ್ ಎಂಚ ಅಂದ್ ಕೇನ್ವೆ ದಾಯ್ ಪಂಡ ಏನೊಲ್ಲಿ ಮೂಲದಾದ ಪುರಿಗ್ಲ ಸೇಮ್ ಕೇನ್ವಲ್ಲ ಪಂದದ ಯಾನಂದಿನ ದಾಯಿ ಕೇನ್ವೆ ಪಂಡ ಒಂಜಿ ಕಲೆ ಪನ್ಪಿನ ಐತ ಎಕ್ಸ್ಪೀರಿಯನ್ಸೇ ಬೇತೆ ಅದುಪ್ಪುಂಡು ಬಿಕಾಸ್ ಹೊರ ಐಕ ಕಾರ್ ದೇರು ಪಂದಾಂಡ ಆ ಒಂಜಿ ಹೊಸ ಕುಟುಂಬನ ಕನದು ಕೊರ್ಪುಂಡು ಹೊಸತು ನಂಬಿಕೆಲಿನ ಕನದು ಕೊರ್ಪುಂಡು ಹೊಸ ವ್ಯಕ್ತಿನೇ ಸೃಷ್ಟಿ ಮಲ್ಪುನಂಚಿನ ತಾಕತ್ತು ನಮ್ಮ ಕಲೆಕೊಂಡು ಐಕೋಸ್ಕರ ಏನು ಪೂರೈಗ್ಲಿಕ್ಕೆ ಏನು ಅಂಚಿನ ಈರ್ ಪನ್ಲೆ ಆ್ಯಕ್ಟಿಂಗ್ ಅಂದು ಬಂದಾಗ ಎಂಚ ಅಂಡಿ ಇನ್ನ ಎಕ್ಸ್ಪೀರಿಯನ್ಸ್ ಎಂಚ ಇತ್ತನ್ನ ಹಾಂ ಮಸ್ತ್ ಗುಡ್ ದಾದ ಒಂದೊಂದು ಬೇತನೆ ಎಕ್ಸ್ಪೀರಿಯನ್ಸ್ ಕೊಂಡು ಏನು ಆ್ಯಕ್ಚುಲಿ ಡ್ರಾಮಾ ಫೀಲ್ಡ್ ಬರ್ತೀನಿ ಬಟ್ ಆ ಫೀಲ್ಡ್ಗ್ಲ ನೆಕ್ಲ ಕನೆಕ್ಟ್ ಮಾಡ್ತಾನೆ ಒಂದು ಮಸ್ತ್ ಡಿಫ್ರೆಂಟ್ ಅಂತ ತೋಚುಂಡು ಹಾಂ ಗುಡ್ ಟೋಟಲಿ ಗುಡ್ ಡ್ರಾಮಾ ಟೀಮ್ ಇತ್ತಾರೆ ಇರೋ ಆಲ್ರೆಡಿ ಅನ್ಸಣ್ಣ ಓಕೆ ಡ್ರಾಮಾ 8 ಇಯರ್ಸ್ ಮಾಡ್ತಂದಿದ್ದಾರೆ ಒಂದು 5 years ರನ್ನಿಂಗ್ ಓಕೆ 5 years ಇಂಚ ಡ್ರಾಮಾ ಟೀಮ್ ಇದೆ ಸೊ ಇರಗೆ ಆಕ್ಟಿಂಗ್ ದಲ್ಲ ಅತ ಬಂದ ಬಟ್ ಅವು ಡಿಫರೆನ್ಸ್ ಎಂಕ್ ಡೈರೆಕ್ಟರ್ ಮಸ್ತ್ ಪಂಡ ಅವು ಪಂಡ ನಮ್ಮ ಜನಕ್ಲೆಗ್ ಬಂದ್ಬಿಡ ಒಂದು ಕ್ಯಾಮರಾ ಫೇಸ್ ಮಲ್ಪಡು ಸೊ ಡಿಫರೆನ್ಸ್ ಮಸ್ತ್ ಇಪ್ಪುಂಡು ಅಂದ್ ಓಕೆ ಸೊ ಡ್ರಾಮಾಗ್ಲ ಮೂವಿಗ್ಲ ಅಂದ್ ಅಫ್ಕೋರ್ಸ್ ಎಂಕ್ಲ ಡ್ರಾಮಾ ಮಲ್ಪುನ ಏನೇ ಆ್ಯಕ್ಟಿಂಗ್ ಮಲ್ಪುನ ಏನೇ ಚೇಂಜ್ ಉಪ್ಪುಂಡು ಬಟ್ ಇಂಡಸ್ಟ್ರಿ ಚೇಂಜ್ ಬಟ್ ಒಂಜಿದಾದ ಪಂಡ ಕಲೆ ಉಲೈ ಜೀವಂತ ಅದು ಉಪ್ಪುಂಡು ಎಂಕ್ ಲೈಕ್ ಪುಷ್ ಕೊರಡಾತೆ ಓಕೆ ಎಂಕ್ಲವೆನ್ಲಾಗ ಕಲೆನ ತೊಜ್ಪಾಯ ಎಂಕ್ಲೊಂದೆ ಸಪೋರ್ಟ್ ಮಲ್ತಾ ಪಂಡ ಎಂಕ್ಲ ಸಪೋರ್ಟ್ ಮಾಡ್ತಾನೆ ದಾದ ಎಂಕ್ಲೊಂಜಿ ಎಡ್ಡೆ ಆಕ್ಟರ್ ಅದು ಪಿದೆ ಬರೋಲಿ ಸೊ ಅವೇನು ಡೈರೆಕ್ಟರ್ ಆ ಬೇಲೆನ್ ಮಲ್ಪೇರೆ ನಿಕ್ಲೆಗ್ ಸೊ ನಿಕ್ಲು ದಾಲ ಮಲ್ತಿ ಜಂಡಲ್ಲ ಹಾಕೊಂಡು ಎರಡು ನಿಕ್ಲೆ ಆಕ್ಟಿಂಗ್ ಮಲ್ಪ ಉಂಡು ಸರ್ ಪನ್ಲೆ ಯಾನ್ ಇರಡನೆ ಕೇನ್ವೆ ನಾರ್ಮಲ್ ಅದು ಪನ್ಪೇರು ಸೆಟ್ಟಿಡಿ ಡೈರೆಕ್ಟರ್ ಎಂಚ ಉಪ್ಪೇರು ಜೋರು ಉಪ್ಪೇರು ಪಾಪ ಈರೇ ಪಲ್ಲೆ ಸರ್ ಡೈರೆಕ್ಟರ್ ಇರು ಎಂಚ ಉಪ್ಪಾರು ಆನಿತ ಮಸ್ತ್ ಪಾಪ ಒಲ್ಲೆಂದೆ ಪನೊಲ್ಲಿ ಓಕೆ ಈರು ಪನ್ಪಿನಿ ಪಂಡ್ರೆ ಜಾನೆ ಪನ್ನ ಐಕೆ ನಿರಡನೆ ಕೇನಿ ಅಕಲ ಕೆಂಡ ಪನ್ನು ಇರಬೇಕು ಅಂತ ಜೋರ್ಲೆರ ಪಾಪ ಒಲ್ಲೆರ ಓಕೆ ಸೆಟ್ ಎಂಚ ಇದ್ದಾನೆ ಎಕ್ಸ್ಪೀರಿಯನ್ಸ್ ಎಂಚ ಇದ್ದಾನೆ ಸೆಟ್ ವರ್ಕ್ ಸೆಟ್ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಖುಷಿ ಆತಂಡ ದಾಪಣ್ಣಂಡ ಫಸ್ಟ್ ಆಫ್ ಆಲ್ ಆನ್ ಥ್ಯಾಂಕ್ಸ್ ಟು ಟೀಮ್ ಪನ್ನೋಡಿ ದಾಪಣ್ಣಂಡ ಟೀಮ್ ದ ಪ್ರತಿಯೊಂದು ಮೆಂಬರ್ಸ್ಲ ಮೂವಿಗೋಸ್ಕರ ಒಂದು ಬೆನ್ನೊಂದುಲ್ಲೇರು ದಾಪಣ್ಣಂಡ ಒಂದು ಏನನ ಮೂವಿ ಆತ್ ಎನ್ಕಲ ಮೂವಿ ಪಂದ್ ಆ ನಮ್ಮನೆ ವರ್ಕ್ ಮಲ್ತೊಂದುಲ್ಲೇರು ಮಸ್ತ್ ಖುಷಿ ಆತ್ ನಿಂಗೆ ಟೀಮ್ ವರ್ಕ್ ಮಸ್ತ್ ಖಂಡಿತ ಸರ್ ಪ್ರೊಡ್ಯೂಸರ್ ಸರ್ ಎರಡು ಪನ್ನ ಸರ್ ಇದನ್ನ ಫಸ್ಟ್ ಪ್ರೊಡ್ಯೂಸಿಂಗ್ ಮಾಡ್ತದಪ್ಪನ ಒಂದು ನಾನು ಐನ್ ಶಾರ್ಟ್ ಮಾಡ್ತೀನಿ ವಾವ್ ಒಂದು ಮಾತ್ರ ಒಂಚೂರು ಜಾಸ್ತಿ ಅವೇ ಒಂದೊಂದು ಅಂದ್ ಇಂಪ್ರೂವ್ಮೆಂಟ್ ಓಕೆ ಓಕೆ ಓ ಪೂರ ಮಲ್ದ ಅಂತ ಏನಲ್ಲಿ ಪಣವು ಬುಕ್ 2 ನಿಮಿಷ ಬುಕ್ ಭಾಗ್ಯಮಾನಿ ಪಂಡಿತ ಓಕೆ ಹಾ ದಿಂಡು ಮಾಳಿಗೆ ದಿಗಿಲು ಐದು ಬುಕ್ ಒಂದಿತ್ತು ಭೈರವಿ ನಗರ
ಖಂಡಿತ ಭೈರವಿ ನಗರ 2 ನಿಮಿಷ ಹಿಡಿದು ಸ್ಟಾರ್ಟ್ ಆಪುಂಡು ಅರ್ಧ ಗಂಟೆ ಸ್ಟಾರ್ಟ್ ಆಪುಂಡು ನಾನು 1 ಗಂಟೆ 2 ಗಂಟೆ 3 ಗಂಟೆದ ಮೂವಿ ಮುಂಟೆ ಬರಡು ಸರ್ ಇರ್ನ ದಾದ ನಿಕ್ಲ ಪ್ರೊಡಕ್ಷನ್ ಹಿಡಿದು ಮಲ್ಲ ಮಲ್ಲ ಮೂವಿ ಬರಡು ಎಡ್ಡೆ ಸ್ಟೋರಿ ತಿಕ್ಕಡು ಎಡ್ಡೆ ಸ್ಟೋರಿ ತಿಕ್ಕಡು ಪನ್ಪಿನ ಹಿಡಿದು ಕಲೆಗೆ ಪ್ರೋತ್ಸಾಹ ತಿಕ್ಕೊಂಡು ಪೋವಾಡು ಸೊ ಟೀಮ್ ವರ್ಕ್ ಸಾಕಾಗಿತ್ತು ನನ್ನ ಪನ್ನ ಹೀರೋಯಿನ್ ಅಂತ ಪಾತಿರ್ಪಾಗ ಮಸ್ತ್ ಸೈಲೆಂಟ್ ಆದಲ್ಲರು ಪಾತಿರ್ಪಾಗ ಪಾಪ ಅರೆ ಬೇಜಾರು ಬೆಂಚ ಪಾತಿರುವರು ಸರ್ ಹೀರೋನೇ ಕೋರ ಅಂತ ಇರುವ ಜನ ವಿಲನ್ ಆಗ್ಲೇನೆ ಬಿಟ್ಟ ಹೀರೋಯಿನ್ ಎಂಚ ಪಾತಿರುವರು ಬಂದ ಸತಿಲ ಪಂಡ ಎಂಕಲೆಗ್ಲ ಬೇಜಾರ ಪೂಜಾ ಸತಿ ಹೀರೋನಗಲೇನೆ ಕೋರ್ನಂಡೆ ವಿಲನ್ ನಗಲ್ ದಾದ ಅವು ಆಕ್ಲೆಗೆ ಅವಕಾಶ ಕೊರ್ಲಕ್ಕ ಇಜ್ಜಿ ಅವೇನೇ ಫಸ್ಟ್ ಜಡಕ್ಲೆ ಬಂದ್ಬಿಡೋಡು ಸೊ ಈ ಮೂವಿಡ್ ಪೂರ ಮೂವಿ ನಾರ್ಮಲ್ ಅದು ಉಪ್ನಾಗ ಏನ್ ಚಪ್ಪುಣ ಒಂಜಿ ಹೀರೋ ಒಂಜಿ ಹೀರೋಯಿನ್ ಲವ್ ಸೀನ್ಸ್ ಫ್ಯಾಮಿಲಿ ಸೀನ್ಸ್ ಒಂಜಿ ವಿಲನ್ ಬರ್ಪಿನ ಎಂಚ ಒಪ್ಪುಣದ ಬಟ್ ಉನಿ ಎಂಚ ಉಂಡು ಪಂಡ ಫುಲ್ 20 ಮೆಂಬರ್ಸ್ ದಾದ್ನ ವಿಲನ್ಸ್ ಉಲ್ಲಿರನ್ ಪಂಡಿರು ದಾದಿಕ್ ಸರ್ ಅಕ್ಕ ಲಡೈ ಮಲ್ತೊಂದೆ ಉಪ್ಪುಡು ಹೀರೋಯಿನಿಗೆ ಪಾಪ ದಾದ ಮಲ್ಪೆರು ದಿಕ್ಕುಂಡು ಓಕೆ ವಿಷಯದ ಪನ್ನಗ ಒಂದೇ ಟೆಂಕಲ್ ಏನ್ಲ ವಿಲನ್ ಅದೇ ಮಲ್ದೆ ಒಂದ್ ಸೈಡ್ ವಿಲನ್ ಅದ್ ಮಲ್ದೆ ಐಕೋಸ್ಕರ ಹೀರೋ ಬರ್ಚಿ ಬನ್ನಿ ಐಕೆ ರಾತ್ ಸೈಲೆಂಟ್ ಉಪ್ಪು ನಾಮಕ್ಕೆ ಮೇಕ್ ವಿಲನ್ ಅನ್ಕುಲ್ಲ ಅದು ಮಿಡ್ಲಡ್ ಪಾತಿರ್ಲೆ ಬಣ್ಣ ಪಾತಿರ್ವೆ ಓಕೆ ಸರಿ ಈ ಸ್ಟೋರಿನೇ ದಾಯೆ ಅಂದಕ್ಕೇನೊಳ್ಳಿಯಾ ಆಕ್ಚುಲಿ ಏನು ಲಾಸ್ಟ್ ಮೂವಿ ಶಾರ್ಟ್ ಮೂವಿ ಮಲ್ಲ ಮೂವಿ ಅಸೋಸಿಯೇಟ್ ಡೈರೆಕ್ಟರ್ ವರ್ಕ್ ಮಾಡಿದೆ ಓಕೆ ನೆಟ್ಟೇನಪ್ಪ ನಾಡಂಗೆ ಮೈನ್ ಡೈರೆಕ್ಷನ್ ಆ್ಯಕ್ಚುಲಿ ತುಷಾರ್ ಮುಡಾರ್ ಅರೇನ ಬಂಡೇರ್ ಬಂಡ ಫಸ್ಟ್ ಆಫ್ ಆಲ್ ಅರೆ ಥ್ಯಾಂಕ್ಸ್ ಪನ್ಪೆ ದಯಪಂಡ ಒಂಜಿ ಎಡ್ಡ ಕಾನ್ಸೆಪ್ಟ್ ಸ್ಟೋರಿನ ಎನ್ನ ಕೈಟ್ ಕೋರ್ದು ಡೈರೆಕ್ಷನ್ ಮಲ್ಪರೆ ಅಂತೇಳಿ ಅಂಚ ಅದು ಆ್ಯಕ್ಚುಲಿ ಆ ಸ್ಟೋರಿ ಎನ್ನ ಕೈಗೆ ತಿಕ್ಕಿಗೊಡ್ಲೆ ಏನಾಂಡು ಫಸ್ಟ್ ಆಫ್ ಆಲ್ ನಾನು ತೂಯಿನ ಏನಪ್ಪ ನಂಗೆ ಮಸ್ತ್ ಇಷ್ಟ ಏನ ಬಂಡ ಡೈಲಾಗ್ಸ್ ರಾ ಇತ್ತು ಅವೇನಾತನ್ ಬಂಡ ಹೆವಿ ತುಳುಟು ಒಂಜಿ ಈ ಟೈಪ್ದ ಡೈಲಾಗ್ಸ್ಲ ಒಂಜಿ ಬರೆಪೇರ ಆತಂದ ಕೇನ್ಯನ ಎಂಕ್ ಒಂಥರ ಥ್ರಿಲ್ಲಿಂಗ್ ಇತ್ತಡು ಸೊ ಒಂದು ಟೆನ್ ಪಾಸ್ ಮಲ್ಪೋಲಿ ಬೊಕ್ಕ ಕಂಟೆಂಟ್ ವೈಸ್ ಸೊ ಗುಡ್ ಬಂಡ ಎಡ್ಡೆ ಒಂದೇನು ಮೂವ್ ಮಲ್ಪೋಲಿ ಸ್ಟೋರಿ ಗ್ಯಾರಂಟಿ ಒಂಜಿ ಪುದರ್ ಬತ್ನ ಈ ನಟ್ಟಿ ಗ್ಯಾರಂಟಿ ಒಂಜಿ ಪುದರ್ ಮಲ್ಪೋಲಿ ಪನ್ಪ ಒಂಜಿ ಆಸೆ ಇತ್ತಂಡು ಸೊ ಭೈರವ ನಗರ ಒಂಜಿ ಪುದರ್ ಬರ್ಪುನ ಅಂಚಿತ್ನಾನೆ ಪ್ರೊಜೆಕ್ಟ್ ಇನ್ ಪನ್ಪೆ ಖಂಡಿತ ಸರ್ ಖಂಡಿತ ನಿಖಲು ಕಲೆನ ಉಳಿಪೋಡೋಸ್ಕರ ಈತು ಪುರ ಮಲ್ತನುಲ್ಲಾರು ಪಂಡ ಕಲಾವಿದರು ಏತೋ ಸಾರ ಜನ ಉಳ್ಳೇರು ಸರ್ ಅಕ್ಲಿಗೋಸ್ಕರ ಅಕ್ಲ ಕುಟುಂಬದ ಅಕ್ಲಿಗೋಸ್ಕರ ಅಕ್ಲ ಸ್ನೇಹಿತರು ಕಲೆಗೂ ಪ್ರೋತ್ಸಾಹ ಮಲ್ಪುನ ನಮ್ಮ ಏತೋ ಕಲಾಭಿಮಾನಿಗಳು ನಿಖಲೊಟ್ಟಿಗೆ ಉಳ್ಳೇರು ಸೊ ಐಟ್ ಕನ್ಫ್ಯೂಷನ್ ಬೊಡ್ಚಿ ಸೊ ನಮ್ಮ ತುಳು ಜನ ನಮ್ಮ ಕಥಂದೆ ಬೇಟಿ ಏರಿಗೆ ಸಪೋರ್ಟ್ ಮಲ್ಪೇರತ ಸೊ ಯಾನ್ ಏಪಲ್ ಪನ್ನೊಂದುಪ್ಪ ನಮ್ಮವರು ನಮಗಲ್ಲದೆ ಬೇರೆ ಯಾರಿಗೆ ಸಪೋರ್ಟ್ ಮಾಡ್ತಾರೆ ನಾವು ನಮ್ಮ ಊರಿಗಲ್ಲದೆ ಬೇರೆ ಯಾರಿಗೆ ಸಪೋರ್ಟ್ ಮಾಡ್ತೀವಿ ಪನ್ನೊಂದು ಅಂಚನೆ ಸರ್ ನಾನೊಂಜಿ ಐತೆ ಸ್ಟೋರಿ ಎಡ್ಡೆ ಸ್ಟೋರಿ ಬತ್ತನು ಓಕೆ ಸೊ ಐತೆ 20 ಮೆಂಬರ್ಸ್ ನಿಕ್ಲಿಗೆ ವಿಲನ್ ಹಾಕ್ಲೇನೆ ಪಾಡೊಂದು ಮಂಚ ಮಾಡ್ತಾರೆ ಪನ್ನೊಂದು 7 ನಿಮಿಷ ಉಂಡು ಈ ಮೂವಿ ಒಂದು ಮೂವಿ ಬರ್ತದೆ 35 ಮಿನಿಟ್ ಉಂಡು ಓಕೆ ಆಕ್ಚುಲಿ ಬೊಕ್ಕಂಕಲೆ ಫಸ್ಟ್ ಅರ್ಧ ನನಗೆ ಏನಾಡು ಪಂಡ ಒಂದು ಮೇಕಿಂಗ್ ಏನಾಂಡ್ ಪಂಡ ಟೆಕ್ನಿಕಲಿ ವಾಸ್ ಗುಡ್ ಪಂಡ ಆ ನಮ್ಮನೆ ಪೋನಾಗ ಉನೇನೆಂಕಲು ಮಲ್ಲ ಮೂವಿ ಮಲ್ದೊಲಿ ಪಂತ ಏನಾಡು ಬಟ್ ವಿಷಯನ ಪನ್ನಕ ಒಂದು ಲ್ಯಾಗ್ ಆಂಡ ಬಕ್ಕ ಒಂದಾವು ಪಂದು ಒಲ್ಲ ಎಂಕಲ್ ಬ್ರೇಕ್ ಮಲ್ಪ ಅಂದೆ ಫಸ್ಟ್ ಇಡ್ದು ಎಂಡು ಮುಟ್ಟ ಆಡಿಯನ್ಸ್ ಏನ ತೋಪೇರಾಗಲು ಒಲ್ ಲಕ್ಕದ ಪೋನ್ ಲಕ್ಕ ಆ ಮೂವಿನ ಎಂಕಲ್ ರೆಡಿ ಮಾಡ್ದ ಸೊ ನೆತ್ತ ಪ್ರೊಜೆಕ್ಟ್ದ ಮಿತ್ ಎಂಕಲ್ ನೆಕ್ಸ್ಟ್ ಫ್ಯೂಚರ್ ಫಿಲ್ಮ್ ಮಲ್ಪನ ಪ್ಲಾನ್ ಉಂಟು ಅಂಚ ಬಟ್ ವಿಷಯ ಏನಪ್ಪ ಅನ್ನಕ ಮಸ್ತ್ ಥ್ಯಾಂಕ್ಸ್ ಏನಪ್ಪ ಅನ್ನೊಂದ್ಲೆ ಪಂಡ ಎಂಕಲೆಗ್ ಈ ಲೆವೆಲ್ಗೆ ಕಂತು ಕೊರ್ತಿನ ಒಂಜಿ ಎಂಕಲ ಪ್ರೊಡ್ಯೂಸರ್ಸ್ ಇನ್ ಪೋನಲ್ಲಿ ಪ್ರೊಡ್ಯೂಸರ್ ಲೇಪಂಡ ಆರ ಅಂಚೆ ಕಾಸು ಪಾಡ್ನೆಟ್ ಎಂಕಲ ಆ ಬಜೆಟ್ ಮೇಕಿಂಗ್ ಏನುಂಡು ಅವನ ಎಂಕಲ್ ಎದುರು ಸ್ಟೆಪ್ ಕೊನವರೆ ಇಸ್ದಿ ಆಣಿನ್ ಪೋನಲ್ಲಿ ಖಂಡಿತ అయితే కూడా ఆయన ప్రొడ్యూసర్ సార్ నలపని మరి సైలెంట్ అది ఇంక ఒన్ని అన్న మెయిన్ వీక్నెస్ పడ యానంతూ సైలెంట్ ಅದು ಪುನೇ ಇಜ್ಜಿ ಎನ್ನ ಎದುರು ಗೇರನ್ನ ಸೈಲೆಂಟ್ ಇತ್ತು ಅಮ್ಮನ ಮುಲ್ಲ ಇಜ್ಜಿ ಸೊ ಸರ್ ನನ್ನ ಈರಿಂಚ ಪಾತ್ರ ಇತ್ತು ನಾನು ಇಡೀ ಈರಡನೆ ಪಾತ್ರನು ಮೇಲೆ ಈರಡನೆ ಪಾತ್ರ ಮೋಜಿ ದಾದಿ ಪಂಡ ಒಂಜಿ ಟೀಮ್ ಅಂತ ಬಂದಾಗ ಈರು ಸೆಟ್ಟಿಗೆ ಪೋನಿತ್ತಾರ ಈರಿಗೆ ಆ್ಯಕ್ಟರ್ಸ್ ಅಂತ ಮಾತನ ಈರಿಗೆ ಅಫ್ಕೋರ್ಸ್ ಕೆಲವರ ಎಂಚಪುಂಡು ಮಾಡ ಪ್ರೊಡ್ಯೂಸರ್ ನಕ್ಲೆಗು ಕಾಸು ಪುಂಡು ಕಲೆಗೆ ಸಪೋರ್ಟ್ ಮಲ್ಪುಡು ಪಂದು ಪುಂಡು ಬಟ್ ಅಕ್ಲೆಗೆ ಆ್ಯಕ್ಟಿಂಗ್ದ ಬಗ್ಗೆ ಆತ ನಾಲೆಜ್ ಉಪ್ಪುಜಿ ಬೇತೆಕ್ಲೆ ಆ್ಯಕ್ಟಿಂಗ್ ಎಂಚ ಮಲ್ಪಿರ ಪೂರ ಒಂದು ಈರಿಗೆ ಎಂಚ ಅಂಡ ಸರ್ ಈರು ಆಲ್ರೆಡಿ ಫೀಲ್ಡ್ ಇತ್ತಿನಾರ ಈರ ಆ್ಯಕ್ಟರ್ ಅದಿತ್ತಿನಾರ ಅಥವಾ ಕಲೆದ ಬಗ್ಗೆ ಈರಿಗೆ ಗೊತ್ತುಪ್ಪುನ ಪನ್ನ ಕಲೆದ ಬಗ್ಗೆ ಭಾರಿ ಇಂಟ್ರೆಸ್ಟ್ ಇದೆ ಫಸ್ಟ್ ಸ್ಟೋರಿ ನಂಜೆ ಇಂಚನದಾದ ಅಂತ ಕೇನಂತ ಆ ಸ್ಟೋರಿ ಬೇಕಾದ್ರೆ ನಂಗೆ ತುಂಬಾ ಇಂಟ್ರೆಸ್ಟ್ ಜಾಸ್ತಿ ಆಂಡ್ಲಿಗೆ ಅವಕಾಶ ತಿಕ್ಕಿಜಿಂದ ಎಂಕ್ಲು ಬಾಕಿದಾಗಲಿ ಅವಕಾಶ ಕೊರ್ಲೆ ಎಂಕುಲಾದ ಕೊರ್ಲೆ ಕಲಾಪುಡು ಬಾಕಿದಾಗಲಿ ಅವಕಾಶ ಒಂದು ಎಂಕ್ಲೇಲಿ ಅವಕಾಶ ರಡ್ಲ ಅಂಚದ ಎನ್ನದ ಆಯಿ ನೆಕ್ ಪ್ರೊಡ್ಯೂಸ್ ಮಾಡಿ ಪರಿಚಯ ಈ ಸೆಟ್ ಪೋನಿದ್ದಾರದ ಎಂಚ ಆಕ್ಟಿಂಗ್ ಮಲ್ದಿದ್ದಾರೆ ಹೀರೋಯಿನ್ ಅದು ಪುಡ 20 ಮೆಂಬರ್ಸ್ ವಿಲನ್ ದೀಕ ಆಗ್ಲಿಕ್ಕೆ ನಾವು ಪಾಪದ ಪೊಂಡು ಏತ್ ಗಿರಿಗಿರಿ ಕೊರ್ಬೇರು ಬಂದು ಪ್ರೊಡ್ಯೂಸರ್ ಅದಿಪ್ಪ ಅಂಡ್ ಹೆಚ್ಚಿನಗ್ಲಿ ಏನ್ ಪ್ರೊಡ್ಯೂಸರ್ ಅಂತ ಗೊತ್ತಿಲ್ಲ ಇಪ್ಪ ಓಕೆ ಈ ರೇಟ್ ವಿಲನ್ ಅಂತ ವಿಲನ್ ಅದೆಲ್ಲ ಗೊತ್ತಿಚ್ಚಿ ಬಟ್ ನಾನು ಆ ಲೆವೆಲ್ ಪ್ರೊಡ್ಯೂಸರ್ ನಲ್ಲಿ ನೆಟ್ಟಿ ಇಜ್ಜಾಡೆ ಒಲ್ಲ ಮೆನ್ಷನ್ ಲ ಮಲ್ತೊಂದಿಜ್ಜಿ
ಎಂಕಲಾದ ಎಂಕಲ ಪನೊಂದಿತ್ತ ಅತ್ತೆ ಎರಡಲ್ಲ ಅವೇ ಬೇರೆ ಶೂಟ್ ಆವಂದ್ರೆ ಯಾನು ಸೈಲೆಂಟ್ ಒಂದು ಸೈಡ್ ಕೈ ಕಟ್ಟು ಕಾಲಿ ತೋ ನಿತ್ನ ಅವು ಏತು ಕೊಡ್ತೆ ಬಡಿಗೆ ನನ್ನೇ ಮಾಡ ಮುಗಿತು ಡೈರೆಕ್ಟ್ ಕೈ ಟಿಪ್ಕೊಂಡು ಗೊತ್ತುಂಟು ಹೆಂಗ್ ಗೊತ್ತುಂಟು ಇದು ತುಳು ಅರ್ಧ ಗಂಟೆ ಆಯ್ತು ಮೂಲೆ ಮನೆ ಬಂದು ಕೈ ಕಡುಗು ಅವನ ಎಂಚು ಒಪ್ಪೋದಿರ ಈಗಿನ ಶಾರ್ಟ್ ಆಯ್ನೆ ಬಂದು ನಿಂಚು ಅನ್ನ ಅದೇ ಓಕೆ ಮೇರ್ನ ಆ್ಯಕ್ಟಿಂಗ್ ಎಂಚೈತನ್ ಸರ್ ಈ ವಿಲನ್ ಓಕೆ ಈರಿಗೂ ಆರಾಮಿದ್ದ ಇನ್ಕ್ಲಿ ಗೀತು ಕೋಪ ಹೀರೋಯಿನ್ ಮಿದ್ದ ಕೇಳ ಎಂಗ್ಲಿಗೆ ಆರಾಮಿತ್ತು ಕೋಪ ಹೆಚ್ಚಿ ಕತೆ ಬರತ್ನ ಆರಾಮಿತ್ತು ಕತೆ ಬರತ್ನ ಆರಾಮ ನಿಮಲ್ತಿದ್ದಾರೆ ಅವು ಎಂಗ್ಲಿಗೆ ರಿಯಲ್ ನೆಟ್ ರಿಯಲ್ ಲೆಕ್ಕ ನಾವು ಓಡು ಅನ್ಕೊಂಡ ಡೈರೆಕ್ಟರ್ ಮಲ್ಪದೆ ಅಂಚೆ ಎಂಗ್ಲಿಗೆ ಅವು ಆರಾಮಿತ್ತು ಬೊಕ್ಕಲ ಕೋಪ ನಾನು ಫೀಲ್ಡ್ ಇತ್ತೆಲ್ಲ ಕೋಪ ಅಲ್ಲಿ ಮುಟ್ಟಲ್ಲ ಎಂಗ್ಲೇನೆ ರೆಡಿ ಮಾಡ್ತಿದ್ದೆ ಅವಕಾಶ ಕೊರ್ಪ ಸರ್ ಅವಕಾಶ ಕೊರ್ಪ ಕ್ಯಾಮ್ರಾದ ಎದುರಿಗಿಲ್ಲೇ ಬರ್ಕ ಬಕ್ಕ ಓಕೆನಾ ಇರ್ಗೆ ಉಪ್ಪುನ ಗೋಪನ್ ಪೂರ ತೀರ ಅಂಚನೆ ಆ ಹೀರೋಯಿನ್ ಪಾಪ ಆರನ್ನ ಆಕ್ಟಿಂಗ್ ಎಂಚ ಮಲ್ಪ ಇರು ಸರ್ ಆ ದಾಲ ಪಾತಿರ್ತೀರಿ ದಾಲ ಪೋಡಿಗೆ ಪಾತಿರ್ಪ ಒಂದೇ ಇದ್ದರು ಓ ಅಂಚ ಸರ್ ಹೀರೋನೇ ಪಾತಿರ್ಪಾವೆ ಸೊ 20 ಮೆಂಬರ್ಸ್ ನಾಕು ವಿಲನ್ ನಾಕ್ಲಿತ್ತರು ಯಾನವಿಂದ ಕುಟುದು ಬಂದೊಂದುಲ್ಲೆ ಬಣ್ಣ ಹೆಂಗೆ ಶಾಕ್ ಹೀರೋ ಇಜ್ಜೇರು ಒಂಜಿರ ಹೀರೋ ಇಜ್ಜೇರು ಬಕ್ ಅವತ್ತಂದ್ರೆ ನಾರ್ಮಲ್ ಮೂವಿ ಒಂಜಿ 2-3 ಜನ ಹೀರೋ ನುಲ್ಲೇರು ಪಂಡ ಜಸ್ಟ್ ಇಂಜ ಬತ್ತದಂಡ ಪೋಡದ ಇದಕ್ಕೇನು ಯಾನೈದನ ಕೇಳಿ ಹೆಂಗೆ ಒಂಜಣ್ಣ ಹೀರೋ ಕೊರ್ಲೆ ಜಸ್ಟ್ 5 ನಿಮಿಷ ಇಂಜ ಬತ್ತು ಬೋಬಿನ ಕೊರ್ಲೆ ಸಾಂಗ್ ಬಂದ ಓಕೆ ಆ 20 ಮೆಂಬರ್ಸ್ ವಿಲನ್ ನಕ್ಲ ಮಿತ್ತದ ದಂಡ ಸ್ಟೋರಿ ಉಂಡ ಲವ್ ಕ್ರಶ್ ಅನ್ಸೋದನ್ನ ಒರಿಯಲೇ ಜೊರೆ ಮೋನೆದು ನನಗೆ ಪೋಡಿಗೆ ಅಯ್ಯೋ ದೇವಾ ಯಾನ್ ಜಸ್ಟ್ ಕ್ವೆಶ್ಚನ್ ಕಿ ನೀವು ನತ ಪಿರೋಡೆನ ದಾನ ಕಳ್ಪಡೆ ಓಕೆ ಇದು ಪಾಪಲಕ ತೋಜ್ವೇರು ದಾದ ಇರೋ ಅವೇನು ಫೇಸ್ ಮಾಡಿ ಪಣ್ಣದ ರಾಗಿಣಿ IPS ಇಂಚದ ಅಂಚದನ್ನ ಬರ್ಪಾರ ಇಂಚನ ಸಾಫ್ಟ್ ಅದೇ ಉಪ್ಪರ ಸಾಫ್ಟ್ ಅದೇ ಇಪ್ಪ ಕ್ಯಾರೆಕ್ಟರ್ ಐಕೆ ಆಗಲ ಅಂಚ ಇಪ್ಪುನತ್ತೆ ಕ್ಯಾರೆಕ್ಟರ್ ಸಾಫ್ಟ್ ಆದಿತ್ತು ಓಕೆ ಅಂಚಂಡ ವಿಲನ್ ಅತ್ತ ದಾಲ ಬೇಲೆ ಉಪ್ಪದ್ ಬತ್ತ ದಿನಸ ಗುರಾಯಿಸಿದ ಪೊಂಡಯ್ಯ ಪೋಡಿ ಪೈ ರಾತಿ ಅವತ್ತ ಅಗ್ಲೇನ್ ತೂನಗನೆ ಪೋಡಿ ಅದು ಪೋಡ್ಪೋ ಅಂತ ಅದೇ ಅಲ್ಲೇ ಓಕೆ ದಾದೆ ಒಂಜಿ ಲೈಟ್ ಅದು ಒಂಜಿ ಲೈನ್ ಇಡು ಪನ್ನೋಡ ಅಂಡ ದಾದ ಪನ್ಪ ದಾಯೆ ಇನ್ನು ಸ್ಟೋರಿದ ಬಗ್ಗೆ ಒಂಜಿ ಲೈನ್ ಪನ್ಪಿನಂಡ ಇಂಚ ಉಂಡು ಮೂವಿ ಪನ್ಪಿನಂಡ ಒಂಜಿ ವಿಲನ್ಸ್ ನಗಲ ರಕ್ಕ ಸೇರ್ನ ಒಂಜಿ ಅಟ್ಟಾಸ ಅನ್ಪನೊಲ್ಲಿ ಪೊಂಜೋಕಲ ಮಿತ್ತಾಪನ ಶೋಷಣೆ ಅನ್ಪನೊಲ್ಲಿ ಐತ ಸಮಾಜದ ಏನಕ್ಕಲು ಏನಪ್ಪ ಅಂಡ ನೆಕ್ಕೊಂಜಿ ಎಡ್ಡೆ ಮೆಸೇಜ್ ಕೊರೊಂದುಲ್ಲ ಈ ಮೂವಿ ತೂಯ್ಬೇಕಲ್ಲ ನಿಗಲೆ ಗೊತ್ತಾಪನ್ ಈ ಮೂವಿ ಏನ ಎಂಡಿಂಗ್ ಏನೋ ಉಂಡು ಕ್ಲೈಮ್ಯಾಕ್ಸ್ ಏನೋ ಉಂಡು ಅದಾಗ ನಿಗಲೆ ಸ್ಟೋರಿ ಐತ ಗೊತ್ತಾಪನಿಂದ ಪನ್ಪೆ ಯಾಪಂಡ ಅವೇನೇನು ಬಿಡ್ದು ಕೊರ ಒಂದು ಮೂವಿ ಎಂಡ್ ತೂಲೆ ಅಪ್ಪಗೆ ಎಂಕುಲ ಐತ ರಕ್ಕ ಸೇರ್ನ ಅಟ್ಟಾಸ ಏನೋ ಅದಾಗ ಐತ ಎಂಡ್ ದ ಏನೋ ಆನ್ಸರ್ ಆಯ್ತು ತಿಕ್ಕೊಂಡು ನಿಗಲೆಗೆ ಖಂಡಿತ ಯಾನ್ ನಿಕ್ಲಡ ಸ್ಟೋರಿ ಫುಲ್ ಕೇನುಲ್ಲ ಇಜ್ಜಿ ದಯಪಂಡ ಎಂಕ್ಲೆ ಗೊತ್ತಾಪುಂಡು ಕಲಾವಿದರು ದಯಪಂಡ ಯಾನ್ಲ ಒರ್ತಿ ಆರ್ಟಿಸ್ಟ್ ಆದ ಆರ್ಟಿಸ್ಟ್ ಪನ್ಪಿನದು ಯಾನ್ಲ ಕಲಾಭಿಮಾನಿ ಒರ್ತಿ ಒಂದು ಮೂವಿನ ಥಿಯೇಟರ್ ಇಡೇ ತೂಪಿನ ಮಜನೆ ಬೇತೆ ಒಪ್ಪುಂಡು ಇದು ನಾರ್ಮಲಿ ಎಂಕ್ ತೂತಿನ ಮೂವಿನೇ ಎನ್ ಕೂಡ ತೂವಡು ಪಂಡ ಏರಂಡ ಕುಲೊಂದು ಎದೊಡ್ಡು ಸ್ಟೋರಿ ಪಂದಿತ್ತು ಎಂಕ್ಲೆ ಬೆಚ್ಚ ಆಪುಂಡು ಎಂಕ್ ತೂಪ ಮನೆ ಪಂದಿ ಫುಲ್ ನಿಕ್ಲು ಪಂದ ಅಂದ್ ಅಕ್ಕಲು ಪೂರ ಇಂಚಾಂಡಿ ಕ್ಲೈಮ್ಯಾಕ್ಸ್ ವರ ಪಂಡ ಎಂಕ್ಲೆ ತೂಯರ್ ಇಂಟ್ರೆಸ್ಟ್ ಒಪ್ಪುಜದ ಸೊ ಓಕೆ ಇಂಕ್ಲೆ ಒಂದೇ ಕ್ಯೂರಿಯಾಸಿಟಿ ಕಂಟಿನ್ಯೂ ಆವೊಂದು ಪುಂಡು ಸೊ ರಿಲೀಸ್ 12th ಅಂತ ಪಂಡಾರು ನಿಕ್ಲೆ ಪನ್ನೆ ಜನಕ್ಲೆ ದಯಪಂಡ ನಿಕ್ಲು ಟಚ್ ಆಯ್ನತ್ ನಿಕ್ಲು ಕನೆಕ್ಟ್ ಆಯ್ನತಿ ಆ 4 ಜನ ಇಂಚ ಪಾತಿರ್ದಿಂಚ ಪೋಪಿನದು ಸೊ ನಿಕ್ಲೆ ಪಾತಿರ್ಲೆ ನಿಕ್ಲೆ ಪನ್ಲೆ 12th ರಿಲೀಸ್ ಆವೊಂದು ಓಲ್ಡ್ ರಿಲೀಸ್ ಆವೊಂದು ಭಾರತ್ ಸಿನಿಮಾಸ್ ನೆಟ್ ಭಾರತ್ ಮೋಲ್ಡ್ 12th ಏಪ್ರಿಲ್ 12th 6 PM ರಿಲೀಸ್ ಆವೊಂದುಂಡು ಮಾತ ಬರೋಡು ಸಪೋರ್ಟ್ ಮಲ್ಪೋಡು ಮೂವಿ ತೂಲೆ ರಿವ್ಯೂ ಕೊರ್ಲೆ ಎಂಕಲಂಚಿನ ಎಲ್ಲ ಕಲಾವಿದರನ್ನು ಪ್ರೋತ್ಸಾಹಿಸಲಿ ಓಕೆ ಸರ್ ಪ್ರೊಡ್ಯೂಸರ್ ಸರ್ ಇರ್ದನ್ನು ಪನ್ಲೆ ಸರ್ ಈ ಪನ್ನೋಡು ಜನಕ್ಲೆಲ್ಲ ಏತ್ ಬೆಚ್ಚಾದ ಉಪ್ಪಿರು ಪಂಡ ದೀಕ್ಷೋಡನೆ ಪಾತಿರು ಜನ ಎಂಗ್ಲಡೆ ಪಾತಿರುವನೆ ಬಾರೆ ಮೇಲೆ ನಮ್ಮನೆ ಪಾತಿರ್ಲೆ ಸರ್ ತೊಜಿಪಲ್ಲೆ ದಾದ ಬಂದು ಪಾತಿರ್ಲೆ ಹೊಸ ಆರ್ಟಿಸ್ಟ್ ನಗ್ಲಿ ಏನು ಪಾಡ್ದು ಮಲ್ತೀನಿ ಒಂದೊಂದು ಶಾರ್ಟ್ ಮೂವಿ ಅಂಡ 10 ಜನಕ್ಕೆ ಶಾರ್ಟ್ ಮೂವಿ ಪಾಡ್ದನ್ನದಲ್ಲ ಹೊಸದಾಗಲಿ ಇಪ್ಪ ಸಪೋರ್ಟ್ ಬೋರ್ಡ್ ಆಡಿಯನ್ಸ್ ನಗ್ಲಿ ಬೋರ್ಡ್ ಆಡಿಯನ್ಸ್ ನಗ್ಲ ಸಪೋರ್ಟ್ ಇತ್ತಂದ ಹೊಸ ಪ್ರತಿಭೆಯಲ್ಲಿ ಒಂಚು ಅವಕಾಶ ತಿಕ್ಕೊಂಡು ಖಾಲಿ ಪ್ರೊಡ್ಯೂಸರ್ನಾಗಲಿ ಏನಪ್ಪ ಅಂದ್ರೆ ಪ್ರೊಡ್ಯೂಸರ್ನಾಗಲಿ ಒಂಚೂರು ಕಾಸು ಬಾಡ್ವೇರು ಆಗಲಿ ಒಂಚೂರು ಆ್ಯಕ್ಟ್ ಮಾಡ್ತೀರಿ ದಾತೆ ಮಾಡ್ತೀರಿ ಒಂದೇ ಒಂದೊಂಚೂರು ಎಡ್ಡೆ ಲೆವೆಲ್ ಕನ್ನದ ಪನ್ಪನ ಒಂಚು ಧೈರ್ಯ ಎಂಕ್ಲಿಗೆ ಅವನು ಎಡ್ಡೆ ಹತ್ತುಂಡು ಪನ್ಪನ ನಾವು ಆಡಿಯನ್ಸ್ನಾಗಲ ಕಾಯ್ಕೊಂಡು ಎಂಕ್ಲಿಗೆ ಪಂಡ್ರಪ್ಪಜಿ ಅಂದ್ರೆ ಎಂಕ್ಲ ಮನಸ್ಸು ಒಂಜಿ ಎಡ್ಡೆ ಕನ್ನದ ಅಂದು ಪಂಡಡ್ಡೆ ಈ ಒಂಜಿ ಬೊಕ್ಕೊಂಜಿ ಏನಪ್ಪ ಕತೆ ಅಲ್ಲ ಕತೆ ಒಂಜಿ 21 ವರ್ಷದ ಏಜ್ದೆ ಒಂಜಿ ಬರೀತೀನಿ ಅಂಡ್ ಆಗ್ಲೂ ಒಂಜಿ ನಾನು ದುಂಬುಗೊಂಜಿ ಫ್ಯೂಚರ್ ಬೋರ್ಡ್ ಒಂದಂಡ ಆಡಿಯನ್ಸ್ನಾಗಲು ಸಪೋರ್ಟ್ ಕೊರಡೆ ಮೇನ್ ಬುಕ್ ಆ ಮಗಳು ಡೈರೆಕ್ಷನ್ದಾಗಲ್ಲ ಅಂಚೆನೆ ಡೈರೆಕ್ಷನ್ ಅಗ್ಲೆಲ್ಲ ಒಂಜಿ ಅವಕಾಶ ಕೊಡ್ತುಂಡು ಅಗ್ಲ ಒಂಜಿ ಎಡ್ಡೆ ರೀತಿ ಕನವೇ ಮಲ್ದೇರಿ
ಅಂಚೆ ಈತ್ ಮಾತ ಪನ್ರೆ ಬೊಕ್ಕ ಒಂಜಿ ಎಡ್ಡೆ ರೀತಿ ಸಪೋರ್ಟ್ ಮೈನ್ ಆಡಿಯನ್ಸ್ ಸಪೋರ್ಟ್ ಕೊರಡಿಕ್ಲೆ ಆಡಿಯನ್ಸ್ ಸಪೋರ್ಟ್ ಕೊಡು ನಲ್ಲ ಎಂಕ್ಲಂಚಿತ್ ನಕ್ಲು ನಲ್ಲ ತುಳ್ಡು ಮೂವಿ ಪ್ರೊಡ್ಯೂಸರ್ ನಕ್ಲು ತಿಕ್ಕಿರು ಇಜ್ಜನ ಚೂರು ಬಂಗನಿ ಎಲ್ಲ ಇದು ಬಾರೆ ಖಂಡಿತ ನಿಖಿಲ ಬಾಯಿಡಿದೆ ಅವಕ್ಕೆ ಏನು ನೋಡು ಸರ್ ನಮ್ಮ ಕಲಾವಿದರಿಗೆ ಅವಡು ಜನಕಲು ಮೂವಿ ಬೋರ್ಡು ಎಡ್ಡೆ ಸ್ಟೋರಿ ಬೋರ್ಡು ದಿನೋಲ ಒಂಜಿ ಮೂವಿ ಟಿವಿ ಇತ್ತೇನೆ ಪೂರೆದ ಪನ್ ಪೇರು ಗೊತ್ತನೆ ಎಂಕಲೆ ಒಂಜಿ ಆಡಿಯನ್ಸ್ ಟಿವಿ ತೂಪಿನಂಡ ದಿನೋಲ ಒಂಜಿ ಮೂವಿ ಬರೋದುಂಡು ಪಂದೇನುಂಡು ಸೊ ಪಾಡಿನೇನೆ ಪಾಡುವೆರು ದಾಯೆ ಪಾಡಿನೇನೆ ಪಾಡುವೆರು ಹೊಸ ಮೋನೆಲ್ ಎಂಕ್ಲೆಗ್ ದಾಯೆ ತೋಜಿ ಪಂಡ ಎಂಕ್ಲೆ ಸಪೋರ್ಟ್ ಮಲ್ತೊಂದಿಜ್ಜ ಎಂಕ್ಲೆ ಥಿಯೇಟರ್ ಪೋತು ಪೂಜ ಎಂಕ್ಲೆ ಒಂಜಿ ಟಿವಿ ಬರ್ಪಿನ ಮುಟ್ಟ ಕಾತೊಂದು ಕುಲುನ ದಾದನ ಒಂಜಿ ಇಂಚ ಮಲ್ತೊಂಪೋಪ ಸೊ ಎಂಕ್ಲೆ ಸಪೋರ್ಟ್ ಮಲ್ತಿಜ್ಜಂಡ ಮೂವಿ ಮಲ್ಪೆರೆ ಎಂಚ ಆರ್ಟಿಸ್ಟ್ ನಕಲು ಎದುರು ಬರ್ಪೇರತ ಸೊ ಎಂಕ್ಲೆಗ್ ಮನರಂಜನೆ ಓಲ್ ತಿಕ್ಕೊಂಡು ಸೊ ಎಂಕ್ಲ ಆಡಿಯನ್ಸ್ ದಾದವಲ್ಲ ಎಂಕ್ಲ ಕಲಾ ಪ್ರೇಕ್ಷಕರ್ದಾದವಲ್ಲ ಎಂಕ್ಲ ಪ್ರೀತಿನಿ ಎಂಕ್ಲ ತೋಜಿ ಪಂಡ ಖಂಡಿತ ಕಲೆ ಒಂಜಿ ಮಟ್ಟಗೆ ಬರ್ಪುಂಡು ಎಂಕ್ಲೆಗೆ ಎಂಟರ್ಟೈನ್ಮೆಂಟಿಗೋಸ್ಕರ ಎಂಕ್ಲು ಮಲ್ತೊಂದು ಪೋನ್ ಪಂದಾಂಡ ಎಂಕ್ಲ ಸಪೋರ್ಟ್ ಅಫ್ಕೋರ್ಸ್ ಉಪ್ಪೋಡೆ ಸೊ ಈ 8 ವರ್ಷ ಪನ್ನೆ ಸರ್ ರೈಟರ್ಗೆ 21 ವರ್ಷಕ್ಕೆ ಆರ್ನ ಲೈಫ್ ಸ್ಟೋರಿನೇ ಸ್ಟಾರ್ಟ್ ಆದ ಪೂಜಿ ಕರೆಕ್ಟ್ ಅದು ಸರ್ ಆರೊಂದು ಸ್ಟೋರಿ ಬರೆದಿರು ಪಂಡ ಗ್ರೇಟ್ ಸೊ ಆರೆಲ್ಲ ಪಾತೆರ್ಪಾವಡು ಸೊ ಓಕೆ ಹೀರೋಯಿನ್ ದಾದನ ಪನೋಡಿತ್ತೆ ಒಂಜಿ ಎಂಕ್ಲ ಆಡಿಯನ್ಸ್ ದಾಯ್ ಪಂಡ ಮೂಲು ಸ್ಟೋರಿ ಫುಲ್ ವಿಲನ್ ಹಾಕಲಿ ಆಫ್ಕೋರ್ಸ್ ಉಪ್ಪಿರು 20 ಜನ ಪಂಡ ಖಾಲಿ ಬತ್ತು ಪೊಂಡಲ್ಲ ಅರ್ಧ ಗಂಟೆ ಮುಗಿಕೊಂಡು ಸೊ ಮೂಲ ಹೀರೋಯಿನ್ ಪಾತೇರಿ ಜಂಡ ಬೆಚ್ಚ ಮುಂಜಾನೆ ಸೊ ಪಾತೇರ್ಲ ಇರ್ದಾದನ್ನ ಪಂಡ ಸೊ ಈ ಟೆಲಿಮೂವಿಡ್ ಮಸ್ತ್ ಸಸ್ಪೆನ್ಸ್ ಉಂಡು ಓಕೆ ಅವು ದಾದಂದಿತ್ತೆ ಎಂಗುಲ್ಲ ಪಂಡ್ರಾಬ್ಜಿ ಸೊ ನಿಗ್ಗುಲೆ ಬತ್ತದ ತೂಲೆ ಎಂಗ್ಲೆ ಸಪೋರ್ಟ್ ಮಲ್ಪ್ಲೆ ಅಸನ ಎಡೆ ರಿವ್ಯೂ ಕೊರ್ಲೆ ಪಂದ್ಕೆನ್ ಮನ್ಸ್ ಸಸ್ಪೆನ್ಸ್ ಅಫ್ಕೋರ್ಸ್ ಗೊತ್ತಾಗ್ನು ಒಂದಿ ತೂಲೆ ಯಾರು ಸೈಲೆಂಟ್ ಅದು ಮೇರೆ ಕೈ ಕೊಟ್ಟು ವಿಲ್ಲನ್ ಅಂತ ನಿಂಚು ಹೋಗ್ಬೇರು ಪ್ರೊಡ್ಯೂಸರ್ ಅಂದೇ ಗೊತ್ತಾಗ್ಪೂಜಿ ಯಾರು ಪಾತಿರೋರು ಬಂದೇ ಗೊತ್ತಾಗ್ಪೂಜಿ ಸರ್ ಡೈರೆಕ್ಟರ್ ಸರ್ ಪಾಪ ಅವರಿಗೆ ಪಾತಿರಂದಿಲ್ಲ ನೆಂತು ಮ್ಯಾನೇಜ್ ಮಾಡ್ತಂದಿಲ್ಲೇರು ಸೊ ಅಫ್ಕೋರ್ಸ್ ಭೈರವಿ ನಗರ ಎಡ್ಡೆಡು ಬರಡು ಪನ್ಪಿನೇ ಆಸೆ ಸರ್ ಎಂಕಲ ಸೊ ಎಂಕಂದತ್ತು ಏತೋ ಜನ ಅಂಚನೆ ಪನ್ನೊಂದು ಬೇರು ವಿಶ್ ಮಾಡ್ತಂದಿಲ್ಲ ಎಂಕ ಅವಕ್ಕೆ ಏನೊಂದುಂಟು ಸೊ ಅಫ್ಕೋರ್ಸ್ ಇದು ಪದ್ರಾಡೇಕ್ ಭಾರತ್ ಮಾಲ್ಡ್ ರಿಲೀಸ್ ಆവുന്നുണ്ട് ಪನ್ನೊಂದುಲ್ಲರು ಬರ್ಪೇರು ನಮ್ಮ ಮಕ್ಕಳೇ ಅದ ಪೂರ ನಮಕ್ ಸಪೋರ್ಟ್ ಮಾಡಿ ಬಂದೇರು ಬರ್ಪೇರು ಬರ್ಪಾರ ಸೊ ಈತೆ ನೆಕ್ಸ್ಟ್ ನನೊಂಜಿ ಜನನ್ ಪಾತೆರ್ ಪಾಯರುಂಡು ಅವ ಏರಂದ್ಲ ಪಂತೆ ಯಾರು ಬತ್ತಿ ಕುಲ್ಲಾಡು ಓಕೆನಾ ಸೊ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲ ಮೂವಿಗೆ ಖಂಡಿತ ಸಪೋರ್ಟ್ ಉಪ್ಪುಂಡು ಆಲ್ ದಿ ಬೆಸ್ಟ್ ಉಂದೇನು ಬಿಡ್ದು ಬಗ್ಗೆ ದಾಳ ಪಂಡ್ರೆ ಅಪ್ಪಜಿ ಆಲ್ ದಿ ಬೆಸ್ಟ್ ನನ್ನ ಸರ್ ಈರಿಗ್ಲ ನನಾತ್ ಮೂವಿ ಮಲ್ತೊಂದು ಪ್ಲೇ ಸರ್ ಕಲಾ ಹೊಸ ಕಲಾವಿದರಿಗೆ ಅವಕಾಶ ಕೊರ್ಲೆ ಹೊಸ ಕಲಾವಿದರ ಜಸ್ಟ್ ಕಿಡಿ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಓಕೆ ತುಯ್ಯರತ ಮಸ್ತ್ ಪಾತ್ರ ಅಂಡ್ ತೆಲಿಕೆ ಅಂಡ್ ಸ್ಟೋರೀಸ್ದ ಬಗ್ಗೆ ಅಂಡ್ ಅಥವಾ ಆ್ಯಕ್ಟಿಂಗ್ದ ಬಗ್ಗೆ ಅಂಡ್ ವಿಲನ್ಸ್ನ ಬಗ್ಗೆ ಅಂಡ್ ಹೀರೋಯಿನ್ನ ಬಗ್ಗೆ ಅಂಡ್ ಡೈರೆಕ್ಟರ್ ಪಾತಿರಿರು ಪ್ರೊಡ್ಯೂಸರ್ ಪಾತಿರಿರು ಸೊ ಈತ ಪುರ ಪಾತ್ರ ನಿಕ್ಲೆ ಎದುರಿಗೆ ನಿಕ್ಲ ಸಾಕ್ಷಿಂದಿ ಉಂಡು ಈತ ಪುರ ಪಾತ್ರದಂಡ ಅಂಚನೆ ನಿಕ್ಲೆಗೂ ಒಂಜಿ ಮಲ ಜವಾಬ್ದಾರಿ ಕೊಡ್ತಿರು ದಾದ ಪಂಡ ಸಿನಿಮಾನು ಪ್ರೋತ್ಸಾಹ ಮಲ್ಪೋಡು ಪನ್ಪಿನ ಸೊ ಕಲಾವಿದರು ಪನ್ಪೇರು ಪ್ರೊಡ್ಯೂಸರ್ ಅಕಲ್ ಬಾಯ್ಬುಡು ಪ್ರೊಡ್ಯೂಸರ್ ಅವಡು ಡೈರೆಕ್ಟರ್ ಅವಡು ಆರ್ಟಿಸ್ಟ್ ಅವಡು ಬಾಯ್ಬುಡ್ದು ಎಂಕ್ಲ ಸಿನಿಮಾನ ಗೆದ್ದಾಲೆ ಅಂದಕ್ಕೆ ಏನ್ವೇರು ಪಂದಾಂಡ ಏಟ ಆಸಿನದ್ದಿ ಒಂದು ಆ ಸಿನಿಮಾನ ಮಲ್ದುಪ್ಪೇರು ಪನ್ಪಿನ ಎಂಕ್ಲೆ ಗೊತ್ತಾವಡು ಸೊ ನಿಖಿಲ್ ಅಫ್ಕೋರ್ಸ್ ಮಲ್ತೆ ಮಲ್ಪೋರದು ಬಿಕಾಸ್ ನಿಖಿಲ್ ಕಲಾ ಪ್ರೇಕ್ಷಕರು ನಿಖಿಲ್ ಕೈ ಪತ್ತಂಡ ಖಂಡಿತ ಒಂಜಿ ಸಿನಿಮಾ ಒಂಜಿ ಲೆವೆಲ್ಗೆ ಪೋದು ಉಂತುಂಡು ಅವೇ ನಿಖಿಲ್ ಕೈ ಬುಂಡ ಅವೇ ಸಿನಿಮಾನೆಲ್ಲ ಕಟ್ಟುಂಡು ಸೊ ಐಕ ಅವಕಾಶ ಕೊರೊಚ್ಚಿ ಒಂದು ಸಿನಿಮಾ ಸೊ 12th ಭಾರತ್ ಮಾಲ್ಡ್ 6 PM ಆಜಿ ಗಂಟೆಗೆ ರಿಲೀಸ್ ಆವೊಂದುಂಡು ಸೊ ಪೋಲೆ ಸಿನಿಮಾನು ತೂಲೆ ಸಿನಿಮಾಗೆ ಒಂಜಿ ಪ್ರೋತ್ಸಾಹ ಕೊರ್ಲೆ ಸೊ ಯಾನ್ಲ ಬರ್ಪೆ ಯಾನ್ಲ ತುಪ್ಪೆ ಯಾನ್ಲ ಆಡಿಯನ್ಸ್ ಅದು ತೋಡಿ ಈ ಮೂವಿನ ದಯಪಣ ಆತ ಕ್ಯೂರಿಯಾಸಿಟಿ ಹಿಡ್ಕಾತಂದಲೆ ಸೊ ಮಸ್ತ್ ಇಂಟ್ರೆಸ್ಟಿಂಗ್ ಅದು ಪುನಃ ಒಂಜಿ ಸ್ಟೋರಿ ಪಂದು ಐತ ಟ್ರೈಲರ್ ಡೇ ಗೊತ್ತಾವೊಂದುಂಡು ಐಡ್ದುಂಬು ಟ್ರೈಲರ್ನ ಶೇರ್ ಮಲ್ಪ್ಲೆ ಸೊ ಆಯ್ನಾತ್ ಸಪೋರ್ಟ್ ಮಲ್ಪ್ಲೆ ನಮಸ್ಕಾರ.